ಹಲೋ ಹಾಯ್ ಏನು ಮರವಾಯ್ ರಾಯ್ అయితే రాత్రి ಒಂಜಿ 2:30 ಗಂಟೆ ಆತಂడి ಕುತ್ತಿಂಡು ಸೊ ಯಾನ್ ಬಕ್ಕ ನನ್ನ ಫ್ರೆಂಡ್ ಅಲ್ವಿ ಪೊರ್ಬುಲು ಸೊ ನಮ್ಮ ಐತೆ 2 ಜನಲ ಒಂಜಿ ತೆಂಜಿ ಬತ್ತನ ಸ್ಪಾಟ್ ಬೈದ ಒಂದು ಸ್ಪಾಟ್ ಭಯಂಕರ ಉಂಡು ತೋನ್ಲಿ ಮರ ಬರ ಉಂಡು ಇತ್ತೆ ಲೋಟ್ ಆಗಿದೆ ಪಂಡ ಜಪ್ಪೇಲು ಇಂಚಾದೈತೆ ನೀರು ಫುಲ್ ಕಮ್ಮಿ ಆತ ಈ ಜಾಗಡಿ ಫುಲ್ ಹಿಂಗೆ ಮಲ್ಲ ಮರ ತಿಕ್ಕನು ನಾನು ಸೈಡ್ ಅಂడి ಅಣ್ಣ ಇಂಚನೆ ಜೂ ಐತನ ಮರ ಈ ಕೆಸರಡಿ ತುಟ್ಕೊಂಡು ಉಂಡಾ ಉಂಡಾ ಅಂತೋನ್ಲೆ ಒಂಜಿ ಎಲ್ಲಿ ಇರ್ಪೆ ಈ ಬಲೆಗೆ ತಿಕ್ಕೊಂಡು ನೋಡು ಅಂಚೆ ಕಟ್ಟಾದ ಮುಂತಿದ್ದೀನಿ ಅಂಚಿನ ಬಲೆಗೆ నేను బచాన తూక రెస్క్యూ పరే పండ అయితే ಜಾಸ್ತಿ ಪಟ್ಟು ತಾವಂದು ಒಂಜಿ ಕಮ್ಮಿ ಕಮ್ಮಿ ಒಂಜಿ ಅರ್ಧ ಗಂಟೆ ಅವು ಹಾಂ ಹಾಂ ಓ ಅಲ್ಲಿ ಬೆಂಜಿ ತಿಕ್ಕಂಗೆ ಹಾಂ ಅದೇ ಓಡಿ ಶಾ ಮళ్ళీ ಎತ್ತು ಮಿಸ್ ಆಗಲಿ పో ఏ ఊళ్ళు తెంచుండు మారే కలంకాని ఊళ్ళే ఊళ్ళు ఉండియా ఉండా కూడా దెంగి తిక్కండి నీకు రన్నే ఇంకలో అయితే అతను పండ ఇంకలో ఈ బతిన టైం సరి అవుతాడు అండ్ ఇంట్లో ఇది లైಟ್ ఇది ಸರಿ ಕಟ್ಟು ಪಂಡ ಎನ್ನಟ್ಟು ಇಂಚಿ ಕಾಲು ಇಂಚಿ ಒಂದು ಲೈಟ್ ಉಂಡು LED ಸ್ಟ್ರಿಪ್ ಟೈಪ್ಲೆ ನೆಟ್ ಫೋಕಸ್ ದ ಫೀಚರ್ ಇಜ್ಜಿ ಅಂಡ ಮೇರ್ನೊಟ್ಟಿಗೆ ಆಲ್ವೆಟ್ಟಿಗೆ ಫೋಕಸ್ ದ ಲೈಟ್ ಉಂಡು ಅಂಡ ಪ್ರಾಬ್ಲಮ್ ಆದ ಪಂಡ ಇಂಕ್ ಈ ಸ್ಟ್ರಿಪ್ ದ ಲೈಟ್ ಮತ್ತೊಂದು ಆರ ಮೀನು ಮತ್ತನ ಫೋಕಸ್ ಮಾಡಿ ಪ್ರಾಪೂಜಿ ಇದು ಆರ್ನೊಟ್ಟಿಗೆ ಏನು ಪಿರ ಉಪ್ಪೋಡು ಸೊ ತದನ್ ತಗಡ ಶೇಟ್ ಸೊ ಆಲ್ವರೆಗೆ ಕಲ್ಲ ತಗೊಂಡು ಚಪ್ ಐಕೆ ಪಣ್ಣಿ ನಾನು ಚಪ್ಪಲು ಬಾಡಲೇ सुंगड़ पड़ा तांबड़े सुंगड़ दिसता
ಸೊ ಫಸ್ಟ್ ಮಲ್ಲ ಸೈಜ್ ಇರಿಪೆ ಸೊ ಮೇರ್ನ ಸ್ಪಿಯರ್ ತುಲ್ಲ ಒಂದು ಸ್ಪಿಯರ್ಗೆ ಒಂದು ಒಂದತ್ತ ಕೊಡೆತ್ತ ಕಡ್ಡಿ ಯೂಸ್ ಮಾಡ್ತು ಮತ್ತಿನ ಮೇರ್ನ ಒಂದು ಸ್ಪಿಯರ್ ನಮ್ಮ ವಾಲಿಬೋರ್ಡ್ನ ಮತ್ತು ಅಂಕಲ್ ದಾದಾ ತಿರುಮಣ್ಣ ಎಂಕ್ಲೆ ಹಿಡಿತು ಸರಿ ಕಟ್ಟಿ ಎಕ್ವಿಪ್ಮೆಂಟ್ಸ್ ಇಜ್ಜಿ ಪಂಡ ಟಾರ್ಚ್ ಇಜ್ಜಿ ಸ್ಪಿಯರ್ಲ ಸರಿ ಇಜ್ಜಿ ಅದು ಒಂದು ಟೆಸ್ಟಿಂಗ್ ಮಾಡ್ತೀನಿ ಅಂಡ ನೆಟ್ ಇತ್ತೆ ಆತ ರಿಸಲ್ಟ್ ಇದೆ ಹೆಜ್ಜೆ ಹೆಡ್ಡೆ ಸೊ ನೆಕ್ಸ್ಟ್ ಇತ್ತೆ ಒಂದು ಬೈಕ್ದ ರಿಮ್ದ ಮಲ್ಪರ ಉಂಡು ಕಡ್ಡಿತ್ತ ಸುಮಾರು ಉಂಡೆಗೆ ಎಂಜಿ ಇರ್ಪೇನಾ ಅದು ಪ್ರಾಬ್ಲಮ್ ಆದ ತುಂಬ ಟಾರ್ಚ್ ಇದು ಕೇವಜಿ ಕಿನ್ನಿ ಇಲ್ಲ ಮೂಲುಂಡು ಇಲ್ಲಿ ಮೂಲುಂಡು ಗ್ಯಾಪ್ പോയി വേസ്റ്റ് ഇല്ല പിടിച്ച് അത് എപ്പോഴും പിടിച്ച് ഇല്ല എത്തതായി കൊക്കടി തിക്കണ്ട പിടിച്ച് എല്ലാം ഇവിടെ കൊടുക്കാം ഓ ഒരു നങ്ങ തിക്കണ്ടല്ലേ ಎಸ್ ಸೊ ಒಂದು ನಂಗೆ ಕ್ಯಾಮ್ರಾ ಅದು ಕುಳಿತು ಆರಾಗಿ ಎಂಚ ತೋಜನ ಗೊತ್ತಿಜ್ಜಿ ಅಂಡೈತೆ ನಮ್ಮ ಲೈಟ್ ಇಡೋರು ಅಂಟು ತಗೋ ಅಲ್ಲ ತಡೆ ಅವಳು ಎದುರು ಎಸ್ ಪಾಸ್ ಸರಿಯಾಗಿ ಮಾಡೋಣ ಉಂಟು ಬಿಡು ಅಂತು ಎಸ್ ಬಿಡು ಪೈ ಮಾಲಯ ಮಾಲ ಅಂದ ಮಾಲ ಒಂದು ಮಾಲ ತಿಕ್ಕೊಂಡು ಇಂಕಲ್ ಐತೆ ವೆರೈಟಿ ಮೀನು ತಿಕ್ಕೊಂಡು ಓ ಸೊ ಇಂಕಲ್ ನಾ ಆಲ್ವೇರ್ ಜಂಜಿ ಬಟ್ಟಿನ ಎಕ್ಸ್ಪರ್ಟ್ ಆರ ಕಾಲಿ ಕೈಟ್ ಮಾಟೆ ಕೈ ಪಾಡು ಜಂಜಿ ಬತ್ತಿವೇರು ಜಂಜಿ ಬತ್ತೀರ ಅದನ್ನ ತೂಲೆ ಅದನ್ನ ಕಣ್ಣು ದೃಷ್ಟಿ ಲಂಚನೆ ಉಂಡು ಶಾರ್ಪ್ ಉಂಡು ನಿಜ ಅದು ಹೆಂಗೆ ತೋಜಿಜಿ ಜಂಜಿ ಉಂಡಾಪಂಡು ಅಂಡ್ ಆರೆಗ್ ಈ ಕಲಂಕ ನೀರಿಡಿಲ್ಲ ತೋಜುಂಡು ಅವರಿಗೆ ಸೊ ಅದನ್ನ ಕಲ್ತಂದು ತುಲ್ಲೆ ಒಂಚೆ ಕ್ಲಾಸ್ ಕೊಡೊಂದಿಲ್ಲ ಯಾರು ಮೂಲ ಪೂಜೆ ಗುಂಡಿ ಉಂಡು 3 ಗಂಟೆ ಮುಟ್ಟ ಬಾನಿ ಉಂಡಿಗೆ अच्छा इंचे वाले ನಮ್ಮ ಲೆಫ್ಟ್ಗೆ ಹೋಗಿ ಪೋಟ್ ಯಾ ಅಲ್ಲರೆ ತಿರುಪೆ ಏತುಣಿರೆ ನಂಗೆ ನಂಗಿದೆ ಮಸ್ತ್ ಮೂಮೆಂಟ್ ಉಂಡಿಯಾ ನಂಗುಂಡು ಸೊ ಎಸ್ ಇರ್ಬೇಕು ಅಲ್ಲಿ ಒಂದು ಫಸ್ಟ್ ಟೈಮ್ ಈಗ ನೆತ್ತು ಬರ್ತದ ರಂಚ ಹಾಂ मेरे ऑलवेयर बाटली उन्हें कर लो तो मेरे ऑलवेयर पात्र मस्त कमी और इतने मीन बत्तू ना मीन दे मित फोकस ओपन ना निक 3 इयर इरपे दंजी
కొంచెం నంగుల బత్తిరారు ಮೂಲು ತೇನ್ ಜೆಟ್ ಸ್ಪಾಟ್ ಉಂಡಾ ಟ್ಯಾಪ ಇಲ್ಲ ಉದಾಹರಣೆ ಕಿನ್ನಿ ಅಲ್ಲಿ ಅಲ್ವಿ ಹೋಗಲ್ಲ ಫೋನ್ ಪಯ್ಯಯ್ಯ ಎಲ್ಲಿಯ ಚಿಕಣ ತಗೋ ಎಸ್ ಇರ್ಪೆ ಎದುರು ಬನ್ನಿ ಎದುರು ಮುಂದೆ ಅದೊಂದು ಇರ್ಪೆ ನೋಡ ಎಸ್ ಅಯ್ಯೋ ನಿಖಲ್ ತೂಯಲ್ ನಮ್ಮ ಇಂಚ ಈ ಸ್ಪೀಡ್ ಫಿಶಿಂಗ್ ಮಾಡ್ತಿದ್ದೆ ಮೀನು ಬತ್ತವರ ಬಂದು ಸೊ ನಿಖಲಾಗಿ ಈ ವಿಡಿಯೋ ಲೈಕ್ ಅಣ್ಣ ದಯವಿಟ್ಟು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅದೇ ಟೈಗರ್ ಪ್ರಾನ್ ಎಸ್ ತುಕ ಓ ಓ ಏ ಶೇಟ್ ಅಂಚೆ ಎದುರು ಬಂದು ಅವಳು ಉಂಡು ఏ మకాయ మేళి వెళ్ళేటి అవలు ఎదురుంచుండు పోయినది వచ్చుండు వచ్చు వాళ్ళు పిల్ల పన్నా చూడు సరే అన్నీ ಅದಕ್ಕೆ ತೊಗೊಳ್ಳಿ ಲೈಟ್ ಮಾಡಲಿ ಒಂಚೂರು ಸೊ ಒಂದು ಮ್ಯಾಂಗ್ರೋವ್ಸು ಒಂದು ಈ ಪೊಯ್ಯೆ ನನ್ನ ಕೆಸರನ್ನ ಒಟ್ಟು ಬತ್ತು ಉಂಟುಂಡು ಸೊ ಒಂದು ಇಂಪಾರ್ಟೆಂಟ್ ನಮ್ಮ ಈ ರಿವರ್ಗೆ ಸುದೆ ಬರೀಟೆ ಪೂರ ಇಂದ ಮೂಲು ಈ ಕಡಲು ಬಂಡ ಸುದೆ ಕೊರೆತ್ತ ಅದು ಪೂರ ಪೋತುಂಡು ಪತ್ತಗ मैं दंजी वतन ट्रिक इंचा बने जीन्स पैंट द ತುಂಡು ಕೈಕ ರೋಲ್ ಮತ್ತು ಪತ್ತು ಬೇರೆ ಡೈರೆಕ್ಟ್ ಬತ್ತರ ಬಂಡ ಕೈಕ ಬೆಟ್ಟ ಆಗೋದು कहाँ जाएगा तू मारबोद जाएगा बाबा ಅಬುರೋಣಿ ದುಮ್ಮೂಬರು ಮಲ್ಲಮಲ ಸೈಟ್ ತಂದಿತ್ತು ನಾನು ಐತೆ ಇಲ್ಲೇನೆ ಇನ್ನು ಈಗ ಮಸ್ತ್ ಸಮಯ ಬಗ್ಗಟ್ಟಿತ್ತು ನೀ ಟೈಮ್ ಸರಿ ಉಂಡು ಮಾರೆ ಮೀನುಂಡು ಅಣ್ಣ ಅಂಕಲ ಟಾರ್ಚ್ ನೆಟ್ಟೆ ಕೆಟ್ಟಿದ್ದು ಅಂತ ಮೂಲು ಪಾಡ್ಲಿ ಮೂಲು ಉಂಡು
ಉಂಡು ಇಂಚೆ ತಿರುಗ್ಬೋದು ಗೊತ್ತೇ ಆಗ್ಬಿಟ್ಟು ಕ್ಯಾಮ್ಫ್ಲೇಜ್ ಅದು ಶುಗರ್ ಟೈಗರ್ ಸರಿ ಗುಡ್ ಹೊರ ಸರಿ ಇದು ಜಂಜಿ ಉಂಡಿ ಪೂಲೋಣ ಮಾರಿ ಸುಜಿ ಮೆತ್ತೆ ಜಂಜಿ ಮೆತ್ತನ ಸೈಡ್ ಮಣ್ಣೆಟ್ಟಿ ಕಲಂಕು ಅಂಚಿ ಟಚ್ ಬಾ ಒಂದತ್ತ ಚಿಕನ ಕಣಮ ಪುರ ರಡ್ಡಿ ತಿಂಡಿಯಾ ಒಂಜಿ ದಿಕ್ಕ ಮಾರಿ ಎಲ್ಲಿ ಹೇಳೆ ಎಲ್ಲಿ ಎಡಿ ದಿಕ್ಕ ಟೈಗರ್ ಎಟ್ಟಿ ಕೈ ಹಾಂ ರಡ್ಡು ಉಂಟು ಹೊಳುಂಡು ಹೊಳು ದಿಂಡಿಲ್ಲ ಇಟ್ಟು ಕೊಡಂಗಿ ದಂಜಿ ಬರ್ತೀರಿ ಸೊ ಇಂಕಲ್ ಬತ್ತಿನ ಸ್ಪಾಟ್ ಫುಲ್ ಒಂದುಂಡು ಕಲ್ಲ ಉಂಡು ಇಂಗ್ಲೀಷ್ ಆಯ್ಸ್ಟರ್ ಒಂದು ಪೇರಿ ಸೊ ಒಂದು ತಾಗಂಡ ಗಾಯ ಸೈಸ್ ಆಂಡ್ ಒಂದು ಬಾರಿ ಡೇಂಜರ್ ಈ ಸ್ಪಾಟಿಗೆ ಯಾಪರ ಪಣ್ಣಾಗ ಜಾಗ್ರತೆ ಪೋಡು ಕಾರಿಗೆ ದದನ ಪಾಡ್ದು ಬೋಡು ಚಪ್ಪಲ್ ಪಾಡ್ದು ರಾಪುಜಿ ಒಂದು ಇದು ಸಾಕ್ಸು ಪಾಡ್ದು ಬೋಡು ನಮ್ಮ ತಾನೇ ಬರ್ತೀನಿ ನಮ್ಮ ಪ್ರಿಪೇರ್ ಆದ ವೈದ್ಯ ಈ ಕಲ್ಲದ ಪೆಟ್ಟಿ ತಿಂದರೆ ಎಷ್ಟಾಗಿ ಹಾಂ ಓ ಎಸ್ ಕೆಟ್ಟ ಏನು ಮಾಸ್ಟರ್ ಸೈಜ್ ಮಾ ಗ್ರೀನ್ ಕ್ರ್ಯಾಪ್ ಅಂತ ನಿಂತು ಈಗ ಹಾಲು ಸ್ಮೈಲ್ ಕೊಡಿ ಹ್ಞೂ ಮೆತ್ತಾಗಿ ಮೆತ್ತೆ ತುಕ ಮೆತ್ತನ ತುಕ ಸ್ಮೂತಿಯಾ ಸೊ ನನಗೆ ಮೆತ್ತಗೆ ಮಣಪುನಿ ಮೆತ್ತಿದ್ದೀರಿ ಪಂಡ ನೆತ್ತ ಫುಲ್ಲು ಶೆಲ್ ಒಂದು ಆಪುನ ಅವ್ರು ಮೇಲೆ ಸಾಫ್ಟ್ ಅಥವಾ ಬುಡ್ಪುಂಡ ಶೆಲ್ ಹೊಸ ಶೆಲ್ ಬರ್ಕೊಂಡು ಹ್ಞೂ ಅಯ್ಯೋ ಬುಡ್ಕವು ಸೊ ಇಂಚಿನ ತೆಂಜಿ ತಿಕ್ಕೊಂಡು ಯಾಪಲ ಬಿಡೋಡು ಸೈಜ್ ಮಾತ್ರ ಈಗ ಸೆಕೆಂಡ್ ಲೈಫ್ ಸಿಕ್ತು ಫಿಶ್ ಆನ್ ಕಾಣೆ ನಾ ಕಾಣೆ ನೀ ಕಾಣೆ ಮಲ್ಲ ಸೈಜ್ದ ಕಾಣೆ ತೊಲೆ ಒಂದು ಎಕ್ಸ್ಪೆನ್ಸಿವ್ ಫಿಶ್ ಕೊಡ್ಲದ ಕಾಣೆ ಸ್ಪೇರ್ ಫಿಶ್ ಮತ್ತು ಅವ್ರಿಗೆ ಪತ್ತೀರಿ ಇಂಕಲ್ನ ಈ ಒಟ್ಟಿಗೆ ಫಿಶಿಂಗ್ದ ಹಿಸ್ಟ್ರಿ ಇದು ಇನ್ನೀ ಫಸ್ಟ್ ಟೈಮ್ ಇಂಕಲಿಗೆ ಈ ವೆರೈಟಿ ಮೀನು ತೆಗೆದುಂಡು ಯಾಪಲ್ಲಿ ಸಿಕ್ಕಿದ್ದಿ ಯಾವುದು ಓ Itu tengklek. Padinya. Itu variety hoye. Hunter pone porit yani. Itu tengklek tengklek mast variety mean tikkendu. Kaane nang ಒಂದು ಕಿಜಂದ ಕಿನ್ನಿ ಬಕ್ಕ ಮಾಲ ಕ್ಯಾವೇಜಿ ಎಟ್ಟಿನಾ ಟೈಗರ್ ಎಟ್ಟಿ ಉಂಟು
ಸೊ ಎಂಕ್ಲೆ ಮಸ್ತ್ ವೆರೈಟಿ ಮೀನು ತೆಗೆದು ಇದು ಫಸ್ಟ್ ಟೈಮ್ ತಿಕ್ಕಿನಿ ಎಂಕ್ಲೆ ಒಟ್ಟಿಗೆ ಬಂದಾಗ ತಿಂತೂರೆ ಮಲ್ಲ ಒಂಜಿ ಕಾಣೆದ ಸೈಜ್ ಎಡ್ಡೆ ಸೈಜ್ದ ಕಾಣೆ ಆಯ್ತು ನಂಗೆ ಬರೋದುಂಡು ಜಂಜಿ ಪಾಸ್ ಉಪ್ಪಡಿ ಡೆಂಜಿ ಪತ್ತಿನ ಸೀಂತು ಪಚ್ಚೆ ಡೆಂಜಿ ಗ್ರೀನ್ ಕ್ರ್ಯಾಬ್ ಬುಡ್ಕ ದಿಂಜಿ ಬುಡ್ಕನ ಇದೆ ಹೋಯ್ತಾನ ಅತ್ಯ ವಿಡಿಯೋ ಗೊಂಜಿ ಬರ್ತೀನಿ ಹೊಡ್ಚಿ ಪೂರ ಉಪ್ಪಡು ಒಳ್ಳು ರಿಸ್ಕ್ ಹೊಡ್ಚಿ ಉಪ್ಪಡು ಸಂಕ್ಲೆಗೆ ತೊಲೆ ಈತ್ ಮೀನು ತಿಗೊಂಡು ನಮ್ಮ ರೆಡಿ ಆಡು ಕೂಡ ಅಂಜಿ ಇಂಚಿನ ಇಂಜಿ ಫಿಶಿಂದ ವಿಡಿಯೋ ಮಲ್ಪ ದಾಯಪ್ಪಣ ಇಂಕಲ್ ಇನಿ ಬಂದಾಗ ನಮ್ಮ ರೆಡಿ ಆದ ವೈಟ್ ಇಚ್ಚಿಜ ಪಂಡ ನಿಕಲು ತೂಯರ ನಮ್ಮ ಇಂಚ ಈ ಎಟ್ಟಿ ಅಂಚನೆ ದೆಂಜಿ ನಂಗ್ ಮಾಲ ಕ್ಯಾವಜಿ ಪತ್ಯ ಬಾಂಡ್ ಸೊ ಇಂಕಲೈತೆ ನಾನು ಇಲ್ಲ ಪಿದಾಡಿಯ ನಿಕಲಿಗೆ ಇಲ್ಲ ಪೊಯ್ ಬೊಕ್ಕ ಕ್ಲಿಯರ್ಲಿ ತೋಪ ಸೊ ಏತ್ ಮೀನು ತಿಕ್ಕೊಂಡು ಬಂದು ಸೊ ನಿಕಲಿಗೆ ಈ ವಿಡಿಯೋ ಲೈಕ್ ಆಂಡ ಲೈಕ್ ಕಮೆಂಟ್ ಶೇರ್ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪೋಲೆ ನಿಖಿಲ ನನ್ನ ಸಪೋರ್ಟ್ ಬೋಡು ದಯಪಣ್ಣ ನನ್ನ ಐತೆ ಏಳೊಂದು ಮೊತ್ತ ಕಮ್ಮಿ ಸಬ್ಸ್ಕ್ರೈಬರ್ ಆತಂಡು ಆ್ಯಂಡ್ ಎನ್ನ ಚೂರು ಈ ಕಂಟೆಂಟ್ ಪಾಡೋರು ರೆಗ್ಯುಲರ್ ಇಜ್ಜಿ ಸೊ ನಿಖಿಲೆಗೆ ಈ ಎನ್ನ ವೀಡಿಯೋಸು ಯೂಟ್ಯೂಬ್ ನಿಖಿಲೆಗೆ ಸಜೆಸ್ಟ್ ಮಾಡ್ತಾ ಇಜ್ಜಿ ಅಂದು ಸೊ ಅಂಚಾದ ಎಂಕಲಿತು ಸಬ್ಸ್ಕ್ರೈಬರ್ಸ್ ಎಲ್ಲ ವ್ಯೂಸ್ ಕಮ್ಮಿ ಉಂಡು ಆ್ಯಂಡ್ ನನ್ನ ಏನು ಮಾರವು ಸೊ ನನ್ನ ಏನು ವಿಡಿಯೋ ರೆಗ್ಯುಲರ್ ಪಾಡ್ರೆ ಟ್ರೈ ಮಲ್ಪೆ ಅಟ್ಲೀಸ್ಟ್ ವೀಕ್ಲಿ ಒನ್ಸ್ ಸೊ ಫಿಶಿಂಗ್ದ ಬಗ್ಗೆನೇ ಸೊ ನಿಖಿಲ್ ಸಪೋರ್ಟ್ ಬೋರ್ಡು ಅಂಚನೆ ಆಲ್ವೇ ಥ್ಯಾಂಕ್ಸ್ ನೀವು ಬರ್ತೇನೆ ಈಗ ಸಡನ್ ಅರ ಬಿಜಿ ಸ್ಕೆಡ್ಯೂಲ್ ಎಲ್ಲ ಬೈದೇರಿ ಅರೆ ಇದು ಫುಲ್ ಬೇಲೆ ಇತ್ತೇನೆ ಫುಲ್ ಡೇ ಬೇರೆ ಮತ್ತು ನೈಟ್ ಏನು ಅಂಜಿ ಪಣಿ ಪೊಯ್ ಬಂದು ಫಿಶಿಂಗ್ ಸೊ ಅದು ಬೈದೇರಿ ಅದಕ್ಕೆಲ್ಲ ಥ್ಯಾಂಕ್ಸ್ ದಿಂಜಿ ಇರಿಪನ ಬರ್ತದೆ ಸೈ ನಂದು ಕಣದಾಗಿ ಎಟ್ಟಿ तक पने गेम कर देते लिखते वेरी गुड अच्छा दूरूंगा चलो बाला ಸುಮಲ್ಲ ತೆಂಜಿ ಕಲಿ ಒಂಜಿ ಕರ ಮಾತ್ರ ಒಂದು ಮೆತ್ತ